ಕಲ್ತಲೆ ಎನ್ನ ಮೆಗ್ದಿ ಬಕ್ಕ ಒಂದು ಅಲ್ಲ ಮಗಲು ಮಗೆ ಬಲ್ಲೆ ಬಲ್ಲೆ ಹ್ಯಾಪಿ ಬರ್ತ್ಡೇ ಟು ಯು ಥ್ಯಾಂಕ್ ಯು ಹ್ಯಾಪಿ ಬರ್ತ್ಡೇ ಒಂದು ಅಲ್ಲ ಅಣ್ಣ ಅಣ್ಣ ಪನ್ನ ಒಂದು ಇತ್ತಲ್ಲ ಮೆಗ್ಗೆ ಮೆಗ್ಗೆ ಒಂದೇನು ಪೂರ ತೂರ್ನಾಗ ಯಾನೊಂಜಿ ಡಿಸೈಡ್ ಮಾಡ್ತದೆ ಯಾನೊಂಜಿ ಫಾಸ್ಟ್ ಫುಡ್ ಕ್ಯಾಂಟೀನ್ ಹೊಡೆದು ಪೂರ ಏಸಲ ನನ್ನ ಸ್ಪೆಷಲ್ ಅದು ಏನು ಥ್ಯಾಂಕ್ಸ್ ಮಂತಂದಿಲ್ಲ ಎನ್ನ ಬ್ಯಾಂಗ್ಳೂರ್ದ ಅಮ್ಮಗ ಬ್ಯಾಗಿನ ಒಂದು ಆರು ಜಾಸ್ತಿ ಪಂದೆ ಹುಡುಕಿದ್ದೀರಿ ನಮಸ್ತೆ ಮಾತ ಇಂಚೆಲ್ಲರ ಸೌಖ್ಯತ್ತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ಬ್ಲಾಗ್ಸ್ ಇನಿ ಅನ್ನ ಬರ್ಡೇ ಸೊ ಎಲ್ಲಿಯ ಮಟ್ಟದ ಒಂಜಿ ಸೆಲೆಬ್ರೇಷನ್ ಇಲ್ಲ ನಡತೊಂದುಂಡು ಅಂಚೆನೆ ಅನ್ನ ಒಂಜಿ ಕಸಿನ್ ಲೇಯ್ದೆ ಅನ್ನ ಮಾಮನ ಮಗಲು ಎಂಕ ಇನ್ನಿತ ಸ್ಪೆಷಲ್ ದಾದ ಪನ್ನಗ ಮಟನ್ ಕರಿ ಬಕ್ಕ ಕೋರಿ ಸುಕ್ಕ ಕಬಾಬ್ ಬಕ್ಕ ಪಾಯಸ ಮಂತೊಂದುಲ್ಲೆ ಮಟನ್ ದರಸ ಯಾನೆ ಮಂತೊಂದುಲ್ಲೆ ಗ್ರೈಂಡೆಡ್ ಪಾಡ್ದೆ ಅಂಚ ಅಟಿಲ್ಗೊಂಡಿಡು ಹೇಪಲನ್ನ ಇಂಟ್ರೋ ಅಟಿಲ್ಗೊಂಡಿಡು ಸ್ಟಾರ್ಟ್ ಆಪುಂಡು ಅಲ್ಪ ಗರ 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 ಗ್ರೈಂಡಿಂಗ್ ದ ಸೌಂಡ್ ಒಂದುಂಡು ಅಂಚಾನು ಎನ್ನ ಮಗನ ರೂಮ್ ಬರ್ತದು ಪಾತೆ ಒಂದಿಲ್ಲೆ ಅಂಚ ಕೋರಿ ಸುಕ್ಕ ಎನ್ನ ಕಸಿನ್ ಮನ್ಪೊಂದು ಪಂಡಲ್ ಅಂಚ ಇನ್ನಿ ಒಂಜಿ ಅಲ್ಲ ಒಂಜಿ ಕೈ ರುಚಿ ತೂಕ ಪಂಡದು ಸೊ ಇನ್ನಿತ ಬ್ಲಾಗ್ ನಿಕ್ಲಿಗೆ ಎನ್ನ ಬರ್ಡೇದ ಸೆಲೆಬ್ರೇಷನ್ ನಿಕ್ಲಿಗೆ ಮಟನ್ ಬರ್ತೊಂದು ಬೈದೇರು ಅಂಚ ಮಟನ್ ಒಂಜಿ ಕ್ಲೀನ್ ಆಗೋದು ಗೊತ್ತಿಲ್ಲ ಎನ್ನ ಮೆಗ್ದಿ ಬಕ್ಕ ಒಂದು ಅಲ್ಲ ಮಗಲು ಮಗೆ ಬಲ್ಲೆ ಬಲ್ಲೆ ಬಲ್ಲ ಶಾವ್ಯ ಶಾವ್ಯ ಫಸ್ಟ್ ಟೈಮ್ ಅಂದದ ಬರ್ತೀನಿ ಸೋನ್ಲ ಫಸ್ಟ್ ಟೈಮ್ ಬರ್ತೀನಿ ಎಂಗಲ್ಲ ಮಾಡೆಲ್ ಬತ್ತಲ್ಲ ಮಾಡೆಲ್ ಆಣದ ನಿನ್ನ ಡಿಗ್ರಿ ಆಣದ ಈ ಸಲ ಡಿಗ್ರಿ ಆಣದ ಆತ ಫುಲ್ಲು ಬಿಂದಾಸ್ ನನ್ನ ಎಂಕಲೊಂಜಿ ಮೋಲೊಂಜಿ ಕುದುರೆಗೆ ಮೊಲೆನು ಸುಕ್ಕಾಗ ಕಾತೊಂದು ಹೋಗಿನಿ ಮೋಲು ಯಾ ಎನ್ನ ಮಟನ್ ಆಂಡು ನನ್ನ ಈ ಒಂಜಿ ಸುಕ್ಕ ಅಂದು ಎನ್ನ ಒಂದು ಆಂಡು ಗ್ರೈಂಡ್ ಆಂಡು ನನ್ನ ಒಂಜಿ ಸುಕ್ಕೊಂಜಿ ಮನ್ಪರೆ ಬಲ್ಲ ನಮ್ಮ ಅಟಿಲ್ಗೊನಿ ನನ್ನ ಒಂಜಿ ಸುಕ್ಕದ ಆಟ ಹಾಕೊಂಡು ಸುಕ್ಕಾಗ ಪ್ರಿಪರೇಷನ್ ಮೂಲು ಎಂಜ ಪಾಡುವ ನೆಂಕು ಬರ್ಡೇಗೆ ಏಸು ಹೆಂಗನ ಒಂದು ಪಿಕ್ಚರ್ ಹಾಕಿ ಡಿಂಪಲ್ ಡಿಂಪಲ್ ಕ್ವೀನ್ ಹೆಂಗನ ನಿನ್ನ ಬರ್ಡೇ ಅತ ಸುಕ್ಕ ಒಂದ್ಪದೆ ಸುಕ್ಕ ಎನ್ನ ಸ್ಟೈಲ್ ಇದೆ ನೀ ಕ್ಲೀನ್ ಚಾಪ್ ಶೋ ಕಾಪು ಕುದುರೆನ್ ಕಾತೊಂದಿತ್ತೆ ಸುಕ್ಕಾಗ ಎನ್ನ ಮಟನ್ ಅಂತೂ ಆಂಡು ನನ್ನ ಮೊಲ್ಲ ಕೈ ರುಚಿ ಒಂಜಿ ತೂಕ ಅಂದು ಯಾನು ದುಂಬು ತಿಂತೀನಿ ಮೊಲ್ಲ ಕುದುರೆನ ಐಡ್ದಕ್ಕ ಇನ್ನಿಯೇ ತಿಂತೀನಿ ಎನ್ನಜಿ ದುಂಬು ಮಂಡ ಆನೆಯವರ ಸುಕ್ಕ ಕೊರ್ದಿತ್ತ ಈ ಗೊತ್ತುಂಡ ಟೈಸಂದ ಸುಕ್ಕ ಐದಕ್ಕೆ ಮೊಲ್ಲ ಅಮ್ಮಲ್ಲ ಶೋಕ್ ಮಂತ್ರಿ ಸುಕ್ಕ ಅಂಚ 6 ಇಂಚಿನದೆ ಬಲಸುಂಬ್ರ ಇತ್ತೀತು ರಾಸಿ ರಾಸಿ ಬಲಸುನದ ಮಸ್ತ್ ಹುಡರಲ್ಲೇ ತುಂಬಲ್ಲ ಅಂಚ ಇನಿ ಅನ್ನ ಬರ್ಡೇಗೆ ಸುಕ್ಕ ಮೊಲ್ಲ ಲೆಕ್ಕಡು ಸುಕ್ಕ ಬರ್ಡೇಗೆ ಮೊಲ್ಲ ಮೋಲ ಎಂಗಲ ಇಲ್ಲದ ಕೈತಲೆ ಒಂಜಿ ಏತು ಒಂಜಿ 10 ನಿಮಿಷದ ಸಾದಿ ಅಲ್ತಿರ್ದಿಡಿಗೆ ಅವೇ ಅಂದ ಅಲ್ತಿರ್ದಿಡಿ ಬರ್ರೇನೆ ಮೀನ ಮೆಷ ಏನು ಅಲ್ಲ ಅಂಚ ಇನ್ನಿ ಒಂಜಿ ತೂಲೆ ಅವಳು ಒಂಜಿ ಸೌಭಾಗ್ಯ ನಂಜಿ ಬರ್ಡೇ ದಾನಿ ಬೈದಲ್ಲಿ ಬಾರಿ ಖುಷಿತ ವಿಷಯ ಅಲ್ಲ ನಾನು ಜೋಕ್ಲೇನ್ ಪತ್ತೊಂದು ಬೈದಲ್ಲಿ ಹಾಗೆ ನಿನ್ನ ಇಂಟ್ರಡಕ್ಷನ್ ಪನ್ ದಾದ ಅಂತಂದಿಲ್ಲ ದಾದ ಕಲ್ತೊಂದಿಲ್ಲ ಸೆಕೆಂಡ್ ಬಿ ಸಿ ಕಾಮರ್ಸ್ ಕಲ್ತೊಂದಿಲ್ಲದ ಇದು ಶಾವ್ಯ ನಿನ್ನ ಬಗ್ಗೆ ಇಂಟ್ರಡಕ್ಷನ್ ಡಿಗ್ರಿ ಪಾಸ್ ಆಯ್ತಂದ್ರೆ ಜಾಬ್ದ ಅಬ್ರಾಡ್ಗೆ ಟ್ರೈ ಮಾಡ್ತೊಂದಿಲ್ಲ ಸೋನು ನಿಕ್ಲ ಬೆಲೂನ್ದ ಪ್ರಿಪರೇಷನ್ ಇಜ್ಜಾಂಡು ಎನ್ನ ಮಗನ ಐಡಿಯಾಗೆ ಒಂದು ಮಗನ ಏರ್ನ ಐಡಿಯಾ ಬೆಲೂನ್ದ ಹಾಂ ಇತ್ತು ಸೋನನ ರಿಯಾಕ್ಷನ್ ಇಲ್ಲ ಸೋನು ಬಂತೀನಿ ಎನ್ನೆಕ್ ಮಂತ್ ಜರು ಬೆಲೂನ್ದ ಪೂರ ಅಂದು ಬಂದು ಒಂದು ಇಂಚಿನ
ಅಂತಾರೆ ಮಿಕ್ಸ್ ಮಂತದ ಮತ್ತೆ ಪುಡಿ ಮಂತಾರದ ಪೌಡ್ರ್ ಬಾಣಿ ಪೌಡ್ರ್ ಮಂತ್ ಬಾಣಿ ಮಸಾಲ ಉಂಟು ತುಳಿ ಫ್ರೆಂಡ್ಸ್ ಎನ್ನ ಬರ್ಡೇ ಡ್ರೆಸ್ ಎಂಚೋಣೊಂದು ಬನ್ನಿ ಕಮೆಂಟ್ ಬಾಕ್ಸ್ ಇಡು ದೀಪಾ ದೇವರೇ ಮೊಲ್ಲದಾದ್ರೆ ಯಾನ್ ಗಿದರ್ ಬಂದ ಮೊಲ್ಲ ರೆಡಿ ಆಯ್ತು ಸುಕ್ಕ ಒಂದು ನೀರು ಪಾಡ್ದಜ್ಜಿ ನಿನ್ನ ಮಗೆ ಒಂದು ಗ್ರೈಂಡ್ ಮಂತ್ ಕುರಿ ಒಂದು ಡ್ರೈ ಚಿಕನ್ ಬರೋದುಂಡು ಯಾನ್ ಗಿದರ್ ಬಂದಾಗ ಮೊಲ್ಲ ಸುಕ್ಕ ರೆಡಿ ಆದ ನೀರು ಪಾಡ್ರಿಜ್ಜಿ ಒಂದು ತಾರಾಯಿ ಪುತ್ತೂರು ಪಕ್ಕ ಪಾಡ್ರಿ ಒಂಚೂರು ಕಪ್ಪು ಅಂತ ಎಡ್ಡೆ ಪರಿಮಳ ಬರೋದು ಹೌದು ಎನ್ನಂತಿ ಮೈತಿ ದೀಪಕ್ಕ ಎನ್ನ ಮೆಗ್ದಿ ಯಾನ್ ಮೊಲಿ ಮೆಗ್ದಿ ಅನ್ಪಿನಿ ಎನ್ನ ಹಸ್ಬೆಂಡ್ ಅನ್ಪಿನಿ ಮೆಗ್ದಿ ಅಂಚ ಅನ್ಪಿನಿ ಮೈತಿದಿ ಅವಡೊಂದು ಆಂಡ ಯಾನ್ ಮೊಲಿ ಮೆಗ್ದಿನಿ ಒಂದು ಗಾರ್ಲಿಕ್ ಆನಿಯನ್ ಬೇಸೊಪ್ಪು ಚೂರು ಜೀರಿಗೆ ಫ್ರೈ ಮಾಡ್ತದೆ ಗ್ರೈಂಡ್ ಮಾಡ್ತೀನಿ ಒಂದು ಇಟ್ಟೆ ಪಾಡೋದು ಅಂತ ಬೇಯ್ತಿ ಅವು ಫ್ಲೇವರ್ ಇಡ್ಡೆ ಪರಿಮಳ ಅಮ್ಮಂಜಿ ಎಲ್ಲಿಯ ಕ್ಯಾಂಟೀನ್ ಮಾಡಿದ ಅಂದು ಹೆಂಗೆ ಮಸ್ತ್ ಖುಷಿ ಆಗುಂಡು ದೇಪಣ್ಣ ಮೋಲು ಲಾಸ್ಟ್ ಟೈಮ್ ಹೆಂಗೆ ಕಾತು ನೀ ಇನ್ನೊತ್ತಿಗೆ ದೇಪಣ್ಣ ಹೆಂಕುಲು ಇರ್ತೀನಿ ಈ ಸಲ ಎಲ್ಲ ಮೋಲು ನಾನು ಅಂಚದ ಹೆಂಗೆ ಖುಷಿ ಆಗುಂಡು ಅದು ಬಕ್ಕ ಇನಿ ಎಲ್ಲಂದೆ ಉಂಜಿ ಹೆಂಗೆ ಇನಿಯ ತಿಕ್ಕುನ ಉದಿತ್ತು ನಾನು ಬಕ್ಕೊಂಜಿ ಇನಿ ಒಂಜಿ ರಕ್ಷಾಬಂಧನದ ದಿನ ಅಂಚದ ಎನ್ನ ಪೂರ ಅಣ್ಣನಕ್ಲಿಗೆ ಮೆಗ್ಗೆನಕ್ಲಿಗೆ ರಕ್ಷಾಬಂಧನದ ಶುಭಾಶಯಗಳು ಇನ್ನು 8 ದಿನ ಬೈದಿನದ ರಕ್ಷಾಬಂಧನದ ಬರ್ಡೇ ಕೇಕ್ದೇನು ಒಂಜಿ ಒಂದು ಡೆಕೋರೇಷನ್ ಮಂತೊಂದಿಲ್ಲ ಅಲ್ಲಿ ಭಾರಿ ಶೋಕಂಡು ಡೆಕೋರೇಷನ್ ಭಾರಿ ಒಂಜಿ ಶೋಕಾತ ಸ್ಪೆಷಲ್ ಗೆಸ್ಟ್ ನಕ್ಲು ಮೊಕ್ಕಲೊಂಜಿ 2 ಜನ ಯೂನಿಫಾರ್ಮ್ ದಲಕನೆ ಎಲ್ಲೋ ಡಟ್ಟಿ ಫೆಲ್ಲೋ ಲಕ್ ಭಾರಿ ಶೋಕ್ ಉಂಡು ಶ್ರಾವ್ಯ ಥ್ಯಾಂಕ್ ಯು ಡೆಕೋರೇಷನ್ ಭಾರಿ ಶೋಕ್ ಆತನು ಇತ್ತೆ ಒಂಜಿ ಬೊಲ್ಪೊತ್ತ ಒಂಜಿ ಫಸ್ಟ್ದ ಒಂಜಿ ಕಾರ್ಯ ಅಂಚಾಯನು ಬೊಲ್ಪೊತ್ತ ಒಂದಿಲ್ಲೆ ಓಕೆ ಹೆಂಗಿದೆ ಇನ್ನೂ ಭಾರಿ ಖುಷಿ ಆಗ್ಕೊಂಡು ದೇಪಣ್ಣ ಲಾಸ್ಟ್ ಟೈಮ್ ಹೆಂಕುಲೆ ಒಂದು ಸೆಲೆಬ್ರೇಟ್ ಮಾಡ್ತೀನಿ ಈ ಸಲ ಎನ್ನ ಕಸಿನ್ನ ಬೈದಲ್ಲ ಅಂಚ ಅದು ಮಸ್ತ್ ಖುಷಿ ಆಗ್ಕೊಂಡು ಈ ಸಲ ಎನ್ನ ಬರ್ಡೇ ಸ್ಪೆಷಲ್ ಆದುಂಡು Happy birthday to you. Happy birthday to you, dear Deepa. Happy birthday to you. May the good God bless you. May the good God bless you. May the good God bless you and keep you. Happy birthday to you. ವಾವ್ ಈ ಸಲ ಮಸ್ತ್ ಖುಷಿ ಆಯ್ತು ಯಾನ್ ಕೊರುಡು ಥ್ಯಾಂಕ್ ಯು Happy birthday. ಥ್ಯಾಂಕ್ ಯು ಹಾಗೆ ನಾಚಿಗೆ ಹೆಂಗೆ ನಾಚಿದ ಮದ್ನಾಯಿ ಹಿಂಗೆ ಫೋಟೋ ತೆಪ್ಪವ ಫೋಟೋ ತೆಪ್ಪಬಲ್ಲೆ ವೈಟೇ ವರ್ಕ್ Show good. ಕ್ರೀಮ್ ತಿಂತಿದ್ದಾನೆ ಈ ಸಲ ಒಂಜಿ ರಕ್ಷಾಬಂಧನ ಒಂಜಿ ಬತ್ತದು ಇತ್ತೆ ಮೋಲು ಎನ್ನ ಕಸಿನ್ ಒಂಜಿ ಮಗಲ್ ಒಂಜಿ ಎನ್ನ ಮಗಕ್ಕೆ ರಡ್ಡು ಜೋಕ್ಲೆಗ್ಲ ಕಟ್ಟೊಂದುರ್ಲಲ್ ಅಲ್ಲ ಅಣ್ಣ ಪನ ಒಂದಿತ್ತಲ್ಲ ಅಲ್ಲೇ ಆಯ್ತು ಮೆಗ್ಗೆ. ಮೆಗ್ಗಿ ಮೆಗ್ಗೆ ಉಲ್ಲತ್ತದೆ
अन्य राटू पूरा मेग्गिन अपलेना पूरा मेग्गिन अपले अन्ननकले इरले बोले कुछ अन्य बोर्ड के देते ಚೆಕ್ यांदा ಕೊಡೋನಿ ಅನ್ನ ಕುಣ್ಣ ಮೆಗ್ಗೆನೆ ಹಾಕಿದ ಕೊಡೋನಿ ಸೃಷ್ಟಿ ಪೂರ ಮೆಗ್ಗೆನೆ ಹಾಕಲಿ ಕಲಜ್ಜಿ ಅನ್ನೆಲೆಜ್ಜಿಗೆ ಮೊಲೆಗೆ ಮೊಲಂಪಿನಿ ಯಾನೇ ಮಲ್ಲ ಇತ್ತೆ ಕೊಡೋನಿ ಅನ್ನೆ ನಾಡೋಡ್ಗೆನ ನನ್ನ ಓಡೆ ಅನ್ನೆ ಅಂದು ಓಕೆ ಅಲ್ಲ ಇತ್ತೆ ಮೂಲ ಒಂದುಂಡತ ಸ್ವೀಟ್ಸ್ ಅಲ್ಲೇ ಕೊರು ಹಾಂ ತೂಲ ಅಕ್ಕ ರಾಖಿ ಕಟ್ಟಿಯರು ಅವನಿ ಬಾರಿ ಎಡ್ಡೆ ದಿನಾನೇ ಬೈದನ್ ತುಲ ಬರ್ಡೇದ ದಿನಾನೇ ರಕ್ಷಾಬಂಧನ ಅಂದ ಅವಳು ಒಂಜಿ ಒಂದು ಆಯ್ತ ಖುಷಿ ಆಯ್ತ ತುಲ ನಾನು ನಿನ್ನ ಅಕ್ಕ ಅಕ್ಕ ಆತ ಪ್ರೊಟೆಕ್ಟ್ ಮಾಡ್ತಾರೆ ಸೋಲ್ಜರ್ಸ್ ಏತ್ ಮೇಗೆ ಹಾಕ್ರಲ್ಲ 1 2 3 4 5 5 ಇಲ್ಲೇರಾ ಕೊಡೋದು ಈ ಅಣ್ಣಗೆ ಮೆಗ್ದಿ ಕಟ್ಟೊಂದುಲ್ಲಲ್ಲ ಏ ಬಂಧನ ತೋ ಪ್ಯಾರ ಕಾ ಬಂಧನ ಹೇ ಅತ ರಾಕಿಲದ ಅಂದು ಇನಿ ಅಂಚತ್ ನಿನ್ನ ಬರ್ಡೇ ಎಲ್ಲ ರಾಖಿ ದಿನಲ್ಲ ಒಟ್ಟಿಗೆ ಬೈದಂತಲ್ಲ ಅತ್ತ ಅಂಚ ಬರ್ಪುಣೊಂದು ನೆಕ್ಸ್ಟ್ ಗೊತ್ತಾಗಲ್ಲ ಅಂದು ಮೇರೆ ಮೆಗ್ದಿನ ಇಲ್ಲಾಗ ಪೋಂದುಲ್ಲೇರು ದಯಪಣ್ಣ ಇನ್ನಿ ರಕ್ಷಾಬಂಧನತ ಅಂಚಾದು ಮೆಗ್ದಿ ಮೇರೆಗೆ ಲೇದಲ್ ರಕ್ಷಾಬಂಧನ ಕಟ್ಟೆರೆ ಪಣ್ಣದು ಸೊ ಅಣ್ಣನ ಒಂಜಿ ಕರ್ತವ್ಯತ ಬೊಡಿ ದಿನಲ ಈಮೆಟ್ ಬರ್ಡೇ ಆಂಡ ಕೇಕ್ ಕಟಿಂಗ್ ಆಲ್ರೆಡಿ ಆಂಡ ನಮ್ಮ ಮನಸ್ಸಿಗೆ ಎಂಕುಲೆ ಮನ್ಪು ಆರು ಬಕ್ಕ ಬತ್ತದ ಜಾಯ್ನ್ ಆಪೇರಿಗೆ ಸೊ ಆರು ಮೆಗ್ದಿನ ಇಲ್ಲಾಗ ಪೋಂದುಲ್ಲೇರು ಅಂಚ ಐತೆ ನನ್ನ ಓಕೆ ಇರು ಒಂಜಿ ಕೇಕ್ ಬತ್ತೊಂದು ಇರ್ನ ಮೆಗ್ದಿ ಕೇಕ್ ಮಲ್ಲ ಗಿಫ್ಟ್ ಅತ್ತವು ಓಕೆ ಈ ಬೈದಿನನೇ ಮಲ್ಲ ಗಿಫ್ಟ್ ಹೆಂಗ್ ಕೊಟ್ರಾಸಿ ಹೆಂಗ್ ದಾಗೋದು ಹೆಂಗೆ ಇಲ್ಲ ಮಸ್ತ್ ಜನ ಕೊಡ ಅವೇ ಒಂದು ಖುಷಿ ಬಕ ಮೊಲ್ಲ ನೀ ಸಮಾಧಾನ ಕೊಂಚ ಮೊನ್ನೆ ನನಗೆ ಗಿಫ್ಟ್ ಕೊಡೋದಿಲ್ಲ ಅಷ್ಟೇ ಒಂದು ಇಂಚಿನ ಎಲ್ಯ ಮಟ್ಟದ ಅದು ಈ ಕೋಡೆ ಅತ್ತ ಬನ್ನಿ ಕೋಡೆಲ್ಲ ಬಲಿತರ ಕಾಂಡೆ 7 ಗಂಟೆಗೆ ಹೋಗ್ಬೇಕು ಶಾಲೆಗೆ ಬಕ್ಕ ಗೊತ್ತಿಲ್ಲ ಟೈಮ್ ಗಂಟೆ ಎನ್ನ ಒಂಚು ಮೋಕೆದ ಸ್ವೀಕಾರ ಮಲ್ಪುಲೆ ಎಂಕಿ ಬತ್ತಿನೇ ಮಲ್ಲ ಗಿಫ್ಟ್ ಬೇತೆ ಹೋಗ್ಲ ಎಕ್ಸ್ಪೆಕ್ಟ್ ಮಾಡ್ತೀವಿ ಬಲ್ಲ ಓಕೆ ಒಂದು ನಿಕ್ಲೆ ಪೂರ ಸೂಪರ್ ಇಂಚಿನ ಅಂದ್ರೆ ಎಷ್ಟು ಸೂಪರ್ ಬುಡ್ಚಾ ಸ್ಪೆಷಲ್ ಆದ ಏನು ಥ್ಯಾಂಕ್ಸ್ ಮಂತೊಂದುಲ್ಲೆ ಎನ್ನ ಬ್ಯಾಂಗ್ಳೂರ್ದ ಅಮ್ಮಗ ದಾಗಿನ ಒಂದು ಆರು ಜಾಸ್ತಿ ಪಂಡ್ರೆ ಉಡುಪುಜೇರು ಐಕ್ಯಾನು ಸ್ಪೆಷಲ್ ಆದ ಒಂಜಿ ಅಮ್ಮಗೊಂಜಿ ಬ್ಯಾಂಗ್ಳೂರ್ದ ಅಮ್ಮಗೊಂಜಿ ಮಸ್ತ್ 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 ಥ್ಯಾಂಕ್ಸ್ ಪನ್ಪ್ಯಾನು ಇರ್ನ ಒಂಜಿ ಬರ್ಡೇ ವಿಶ್ ಒಂಜಿ ಸ್ಪೆಷಲ್ ಆದಿತ್ತು ನಿಂಗೆ ನಿಮ್ಮದು ಒಂದು ಬರ್ತ್ಡೇದು ವಿಶ್ ಒಂದು ಸ್ಪೆಷಲ್ ಆಗಿತ್ತು ನನಗೆ ಮತ್ತು ನಾನು ನಿಮ್ಮ ಮಗಳಂತ ಹೇಳಲಿಕ್ಕೆ ನನಗೇ ತುಂಬ ಹೆಮ್ಮೆ ಆಗ್ತದೆ ನಿಮಗೆ ಒಂದು ಮಗಳಲ್ಲ 2 ಮಗಳು ನಾನು ಕೂಡ ನಿಮ್ಮ ಮಗಳೇ ನನಗೆ ಕೂಡ ನೀವು ಅಮ್ಮನಾಗೇನೆ ನನ್ನ ಅಮ್ಮನ ನಂತರ ನೆಕ್ಸ್ಟ್ ನೀವೇ ಅಮ್ಮ ಸೊ ಥ್ಯಾಂಕ್ ಯು ಸೋ ಮಚ್ ಅಮ್ಮ ನನಗೆ ಒಂದು ಬರ್ತ್ಡೇ ವಿಶ್ ಮಾಡಿದ್ದಕ್ಕೆ ತುಂಬ ಖುಷಿ ಆಯಿತು ತುಲೆ ನನ್ನ ಮಗನಲ್ಲೇ ಕೊಡೊಂದು ಕ್ಯಾಡ್ಬರೀಸ್ ಚಾಕ್ಲೇಟ್ಸ್ ಒಂಜಿ ಕೊರೊಂದುಲ್ಲೆ ದಯಪಣ್ಣ ಕೊನೊಂದುಲ್ಲೆ ಬೆನ್ನರೆ ಕೊಯ್ಬೇಕಾಯ ಮಲ್ಲ ಗಿಫ್ಟ್ ಕೊರ್ಪೆಗೆ ಎತ್ತೆ ಸ್ಟೂಡೆಂಟ್ ಆತ ಕೊನೊಂದುಲ್ಲೆ ಎಂಕ್ ಮಲ್ಲ ಗಿಫ್ಟ್ ಕೊರ್ಪೆ ಅಂತ ಬಂಡೆ ತವೇ ಮಲ್ಲ ಒಂದು ಸೊ ಎಂಕ್ ಎನ್ನ ಫೇವ್ರೆಟ್ ಕ್ಯಾಡ್ಬರೀಸ್ ಚಾಕ್ಲೇಟ್ಸ್ ಸೊ ಒಂದೇನೆ ಸಿಲೆಕ್ಟ್ ಮಂತ್ ಕನದೆ ಥ್ಯಾಂಕ್ ಯು ಸೋ ಮಚ್ ಭಾರಿ ಒಂಜಿ ಖುಷಿ ಅಂಡ್ ದಯಪಣ್ಣ ಭಾರಿ ಶೋಕದೊಂಜಿ ಎಂಕ್ ಬ್ಯಾಗ್ ಖುಷಿ ಅಂಡ್ ಬೊಕ ಡ್ರೆಸ್ ಎಲ್ಲ ಮಸ್ತ್ ಶೋಕದ ದೆತ್ತು ಕೊರ್ತೀರು ದಯಪಣ್ಣ ಫಸ್ಟ್ ಡ್ರೆಸ್ ಸಿಂಪಲ್ ಅಂಡ್ ಪಂಡೇರು ಐಕ್ ಕೂಡ ದೆತ್ತು ಕೊರಿಯರು ಭಾರಿ ಖುಷಿ ಅಂಡ್ ಅಂಚೆ ನನ್ನ ಮಲ್ಲ ಮಗೆ ಒಂಜಿ ತುಲೆ ಕ್ಯಾಡ್ಬರೀಸ್ದ ಚಾಕ್ಲೇಟ್ಸ್ ಬೊಕ ಎನ್ನ ಕಸಿನ್ ಎಲ್ಲ ಭಾರಿ ಶೋಕುಂಡು ಇತ್ತದಾದೊಂದು ಬಕ್ಕ ತೂದು ನನ್ನ ನೆಕ್ಸ್ಟ್ ಬ್ಲಾಗಡ್ ಮನ್ಪೇನು ಇಡ್ಲಿ ಊರಿಲ್ಲ ಓಕೆ ಇತ್ತೆ ನನ್ನ ಇಂಕಲ ಮನಸ್ಸಿದ ಟೈಮ್ ಹಸ್ಬೆಂಡ್ ಪೋಂದುಲ್ಲೇರ ನಮಗೆ ಕೇಕ್ ಕೊರೆ ಬಂದಿದ್ದು ರುಚಿ ರುಚಿದ ಸುಕ್ಕ ಟೇಸ್ಟಿ ಸುಕ್ಕ ಕಬಾಬ್ ಸ್ಪೆಷಲ್ ಸುಕ್ಕದ ಪುರ ಅವು ಮಂಪೆರಂಡು ಮೂಲಿ ಅದೊಂದು ಬೈದು ನುಪ್ಪು ನಿಕ್ಲಿಗೆ ಯಾವ ಯಾ ಚೂರು ಅಂತೀನಿ ರಾತ್ರಿ
ಸೊ ಯಾವ ಮಲ್ಲ ಪಾಡೋಣ ಯಾರು ಚೂರು ಇರಾತೆ ಸತ್ಯ ಇಂಕೆ ಬೈಯ ಬರ್ತದೆ ಚಿಕ್ಕ ಇನ್ನೊಮ್ಮೆ ಇಲ್ಲ ಕುಲ್ಮೆ ಕುಲ್ಲು ಕುಲ್ಲು ಒಂದು ಮೇಲೆ ಕುಲ್ಲು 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 ಐದು ಕೂಡ ಅಂತ ತಮ್ಮನ ಮಾಡೋದಿಲ್ಲ ಇದು ಫಸ್ಟ್ ಅದು ಯಾವ ಆಯ್ತಲ್ಲ ಯಾವ ಇಲ್ಲ ಕಲ್ಜ ಯಾವ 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 ನಾನು ಬೋಡಿ ತಂದು ತೊಂಡೆ ಉಂಟು ಸಾರಿ ಮಿಡಲ್ ನೋಡ ಮಿಡಿಲ್ ಮಟನ ಪೀಸ್ ಪೀಸ್ ಇಟ್ಟು ಬರಬಲ್ಲೆ ಹೆಂಗ ವಿಂಗ್ ಹೌದಾ ಮಗ ವೈಟ್ ಪೀಸ್ ಒಂದು ವೈಟ್ ನಾಡದು ಗುಂಡು ಅಂದ್ರೆ ಇಲ್ಲ ಲಂಚಿನಿ ವೈಟ್ ವೈಟ್ ಓ ವೈಟ್ ಪೀಸ್ ಬಣ್ಣದ ಅದು ಬೋನ್ಲೆಸ್ ಅಲ್ಲ ದೆಪ್ಪು ಅಲ್ಲ ಮಿಕ್ಕ ದೆಪ್ಪು ಪೀಸ್ ಅಲ್ಲ ಕೇಮಗ ದೆಪ್ಪು ಪಾಯಸ ಹಾಂ ಸುಕ್ಕ ಮಾಡೋಡತ ಸುಕ್ಕಗೆ ಲೆಕ್ಕೆ ಪಾರ್ ದೀಪ ಮಾಸದ ಜಿಪ್ಪು ಸೂಪರ್ ಎಂಕೆ ಯಾವ ಒಂದು ಹೇಮ ಮಂದಿನ ಇನ್ನಾಗ ಸುಕ್ಕ ಇಷ್ಟ ಅದ ಸೋನುಗು ಮಟನ್ದ ಕಜ್ಜಿಪ್ಪು ಸೂಪರ್ ವೈಟ್ ಪೀಸ್ ಉಂಡೆ ವೈಟ್ ಹೆಂಚಿನ ವೈಟ್ ವೈಟ್ ಓ ಒಂದು ಓ ಅದೊಂದು ಒಂದು ಅವು ಇಲ್ಲಿ ಒಂದಿತ್ತು ಎಂಗ್ಲ ತೂಡು ವೈಟ್ ಪೀಸ್ ತಾನ ಹೂವಿಯಾ ದೀಪ ನಿಕ್ಲೆಲ್ಲ ರಂಜನ ವೈಟ್ ಪೀಸ್ ವೈಟ್ ಒಂದು ವೈಟ್ ಪೀಸ್ ಬೋನವು ಹಾಂ ದೀಪ ದಾದನ ಉಪ್ಪು ವೈಟ್ ಪೀಸ್ ಪೀಸ್ ಕೊಡೋದು ಬಚ್ಚಿ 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 ವೈಟ್ ಪೀಸ್ ಇಟ್ಟು ದಾದಪ್ಪನು ಯಾನಿಗೆ ವೈಟ್ ಪೀಸ್ ಬಣ್ಣದ ವೈಟ್ ಪೀಸ್ ಇಟ್ಟು ದಾದಪ್ಪನು ಬೋನ್ಲೆಸ್ ಅವು ತಿಂದ್ರೆ ಮಸ್ತ್ ಒಂದೇನು ಪೂರ ತೂರ್ನಾಗ ಯಾನೊಂಜಿ ಡಿಸೈಡ್ ಮಾಡ್ತದೆ ಯಾನೊಂಜಿ ಫಾಸ್ಟ್ ಫುಡ್ ಕ್ಯಾಂಟೀನ್ ಹೊಡೆದೆ ಪೂರ ಏಸಲ್ಲ ಅಂತ ನನ್ನೊಂಜಿ ಫಾಸ್ಟ್ ಫುಡ್ ಒಂಜಿ ಕ್ಯಾಂಟೀನ್ ದೀಪಿನ ಮಾತ್ರ ಒಂಜಿ ಬಾಕಿ ಆಗ್ತದೆ ನಮ್ಮವಂತ ನನ್ನ ಮನೆ ತಿನ್ನೋದು ಫುಲ್ಲ ನಾನು ಅದಕ್ಕೆ ಬಕ್ಕ ಕಾಸುವರ ಸ್ಟಾರ್ಟ್ ಅನ್ನು ಬಕ್ಕ ಐಟಿ ಬೇರಿದ್ದಾರೆ ಅದ ಇದು ಕಬಾಬ್ ತದಿದೆ ಸೋನು ಬರ್ತಿ ಹಾಂ ಕಬಾಬ್ದು ದಿನ ಸೋನು ಅದು ದಾದ ಗೊತ್ತುನಾ ಇತ್ತೇಜಿ ಲಾಸ್ಟ್ ಕೊಂಚ ಒಂಜಿ ಡ್ಯಾನ್ಸ್ ಉಂಟು ಒಂದು ಒನಸಕ್ಕೆ ಕೊಂಚ ಡ್ಯಾನ್ಸ್ ಚಿಕನ್ ಸುಕ್ಕ ತಿನ್ನದು ಬಕ್ಕ ಟೇಸ್ಟ್ ಮಾಡ್ಕೊಂಡು ಹಾಂ ಒಂದು ಚಿಕನ್ ಸುಕ್ಕ ಮೊನ್ನೊಂಜಿ ಟೇಸ್ಟ್ ಮಾಡಿ ತೂಡಿ ಇಂಚಾರ್ಜ್ ಮಾಡಿದೆ ಯಾವಂತ ಕಷ್ಟ ತಿನ್ನೋಡ ಭಾರಿ ಶೋಕ್ ಆಗ್ತದೆ ಸತ್ಯ ಪಟ್ಟ ಸತ್ತಿದೆ ಒಂದು ಮೇಲೆ ಬಲ್ಲೆ ಎಲ್ಲ ಕಡಲೆ ಸುಕ್ಕದ ಒಂದು ಕಂಡನೆ ಸೂಪರ್ ಜಾನಾಗಿ ಪುರಾಗಿ ಸತ್ಯ ಅದ ಸತ್ಯ ಮತ್ತೆ ಈ ಪಾಲ್ ನೋಡತ್ತೆ ಶೋಕ್ ಆಗ್ತದೆ ರಿಯಲ್ ಅದು ಹ್ಞೂ ಅದು ಅಂಚದ ದಾದ ಸತ್ಯ ಎಂಚದ್ರ ಮನೆ ಒಂದು ಸೇಮ್ ಉಂಡದ ರೆಸಿಪಿ ಬಂದ ಯಾರಿಗೆ ಎಂಕುಲ ಈ ಪಾರ್ಸಲ್ ಬಂದು ಬರ್ಪ ಅಂಚೆನೆ ಆತನ ಭಾರಿ ಶೋಕ್ ಆತನ ಯಾನ ಮೋನ್ ಮನ್ಪುನ ಯಾನ್ ತೂತಿದ್ದೇನೆ ಯಾನ ಬಿದಾಡ ತಿಂತೇನೆ ಐದಕ್ಕ ನನ್ನ ಮೊಳ್ಳೆ ಕೇನು ನೆಂಚೆ ಮನ್ಕೊಂಡು ಪಕ್ಕ ನಿಕ್ಲಿಲ್ಲ ಬಂತು ಭಾರಿ ಶೋಕ್ ಆಗ್ತದೆ ಪುಗಾರ್ನಂದು ರಿಯಲ್ ಆಗ್ತಿಲ್ಲ ಟೇಸ್ಟ್ ಆಗ್ತದೆ ಭಾರಿ ಶೋಕ್ ಆಗ್ತದೆ ನಮ್ಮ ಮಿಂಚಿನ ಟೇಸ್ಟ್ ಎಂಕುಲ ಫ್ಲೇವರ್ ಕೂಡ ಖಾರ ಭಾರಿ ಶೋಕ್ ಆಗ್ತದೆ ಎಂಕುಲ ಒಂಜಿ ಇತ್ತೆ ಪಿದಾಡ ಒಂದುಲ್ಲೇರು ಅಂಚ ಎಂಕುಲ ಒಂಜಿ ಶಾರ್ಟ್ಸ್ ಒಂಜಿ ಡ್ಯಾನ್ಸ್ ಮನ್ಪೋಯ್ತೆ ಪೂರ ಸೇರ್ದು ಅಂಚ ನಿಕ್ಲೊಂಜಿ ಎಂಕಲ ಪೂರ ಏನಲ್ಲ ಫ್ಯಾಮಿಲಿ ಸಮೇತದ ಒಂಜಿ ಡ್ಯಾನ್ಸಿನ ಶಾರ್ಟ್ಸ್ ಇಡು ತುಲೆ ಫ್ರೆಂಡ್ಸ್ ಮೊಕ್ಕಲು ಪಿದಾಡ ಒಂದುಲ್ಲೇರು ಅನ್ನ ಅಂಚ ಎಂಕು ಎನಿ ಒಂಜಿ ಭಾರಿ ಒಂಜಿ ಖುಷಿ ಅಣ್ಣ ಎಂಕೊಂಜಿ ಪಣ ಈಗ ಲಾಸ್ಟ್ ಟೈಮ್ ನಾನು ಒರ್ತಿ ಎಂಕಲ ಇಲ್ಲದಕ್ಕಲ ಒಟ್ಟಿಗೆ ಮಾಡಿದ್ದೀನಿ ಈ ಸಲ ಪೂರ ಒಟ್ಟಿಗೆ ಒಂಜಿ ಭಾರಿ ಖುಷಿ ಅಣ್ಣ ಅಂಚ ಮೊಕ್ಕಲು ಒಂಜಿ ಅಲ್ದೆ ನಿನ್ನ ಬಂಜಿ ಫುಲ್ ಚಂಡಿ ಆತಂದೆ ನೀರ ಅಂದು ನೀರು ಮಲ್ಲ ಮಲ್ಲೆಜಿ ಮೂಲೆತ ಅಂಚು ಬಾಜನ ದೆಕ್ಕಿನ್ಗೆ ಅಲ್ಲ ಕೂಲ ಕುದುರೆ ಬಂದಿನಿ ಓಕೆ ಉಂಡು ಹೋದ
ಕೊಂಡು ಹೋದಾಗೆ ಅಲ್ಲಿಗೆ ಇಷ್ಟ ಆಯ್ತು ನಿಮಗೆ ಮಟನ್ದ ಅಂಚ ಅಲ್ಲ ಹಸ್ಬೆಂಡ್ ಬತ್ತಿಜಿರು ನನ್ನ ಹಸ್ಬೆಂಡ್ನ ಬರ್ಪೇರಿ ನಿನ್ನೆ ನನ್ನ ಹಸ್ಬೆಂಡ್ ಬತ್ತಿಜಿರು ಅಂಚ ಹಸ್ಬೆಂಡ್ ಒಂಜಿ ಪಾರ್ಸೆಲ್ ಕೊಡ್ತು ಗಡಪುರಿ ಅನ್ನು ಬಲ ಒಂಜಿ ನಮ್ಮ ಒಂಜಿ ಡ್ಯಾನ್ಸ್ ಒಂದು ಹೇಮನ ಕಂಡನಿ ಹ್ಯಾಂಡ್ಸಮ್ ಬಾಯ್ ಒಂದು ಹೊಸತ್ ಕಾರ್ ತುಲೆ ಹೊಸತ್ ಕಾರ್ದಲ್ಲೇ ಕೊಡಿ ಎಂಗ್ಲಿಗೆ ಪಾರ್ಟಿ ಇಜ್ಜ ಓಲು ಪಾರ್ಟಿ ಎಂಗ್ಲಿಗ ಒಂಜಿ ಹೊಸತ್ ಕಾರ್ ದೆತ್ತಿನ ಲೆಕ್ಕಡು ಅಂದ್ ಅತ್ ಹೊಸ ಕಾರ್ ದೆತ್ತಿನ ಲೆಕ್ಕಡು ಎಂಕೊಂಜಿ ಪಾರ್ಟಿ ಲೆಜ್ಜಿ ಓ ದೇವರೇ ತುಲೆ ಏಸು ಶೋಕದ ಕಾರ್ ಒಂದು ಎಂಚಿನ ಮಾಡೆಲ್ ಎಂಚಿನ ಕಾರ್ದ ಸ್ವಿಫ್ಟ್ ಡಿಸೈರ್ ಎಲ್ಲ ಭಾರಿ ಶೋಕು. ಓಕೆ ಫ್ರೆಂಡ್ಸ್, ಎನ್ನ ಬರ್ಡೇ ಅಂತೂ ಭಾರಿ ಖುಷಿ ಆಂಡು ಇನ್ನಿತ ದಿನ ಒಂಜಿ ಬರ್ಡೇ ಅಲ್ಲ ಬಕ್ಕೊಂಜಿ ಇನಿ ರಕ್ಷಾಬಂಧನ ದಿನಲ್ಲ ಅಂಚ ಮಕ್ಳಿಗೆ ಒಂಜಿ ರಕ್ಷಾಬಂಧನಲ್ಲ ಕಟ್ಟಿಯಲ್ಲ ಎನ್ನ ಮೈತಿ ದಿನ ಮಗಲು ಅಂಚ ಮಕ್ಳಿಗೆ ಒಂಜಿ ಖುಷಿ ಆಂಡು ಅಂಚ ಎನ್ನಲ್ಲ ಒಂಜಿ ಒಂದು ಆಂಡು ಬರ್ಡೇದ ಒಂಜಿ ಸೆಲೆಬ್ರೇಷನ್ ಆಂಡು ಅಂಚೆನ ಒಂಜಿ ಎಂಕ್ಲ ಒಂಜಿ ಡ್ಯಾನ್ಸ್ದ ಒಂಜಿ ಶಾರ್ಟ್ಸ್ ಎಲ್ಲ ಮಲ್ದ ಅವಲ ತೂಲೆ ಅವಲ ಸೂಪರ್ ಆತನು ಅಂಚ. ಸೊ ಫ್ರೆಂಡ್ಸ್, ಇನ್ನಿತ ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪುಚ್ಚಿ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದರ್ತುಲೆ ಅಕ್ಲೆ ಪೂರೆಗ್ಲ ಎನ್ನ ಉಡಲ್ದು ಇಂಜಿ ಸೊನ್ಮೆಲು ಎಂಚೆನೆ ನಿಕ್ಲ ಮಾತೆ ನನ್ನ ಸಹಕಾರ ಉಪ್ಪಡು. ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.